ದಿರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ಬದುಕೆ ದಂಕದ ಪರ್ದೆ ದಿರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ವೃತ್ತ ಸಂಬಂಧುಡು ಸಾರ ಜನಗುಲು ಒರುನು ಪಗಪುವೆರೆ ಯಾನೆಯನ್ನು ನಂಬಿ ಸ್ವಾರ್ಥ ಪುಟ್ಟದು ಪರಮಾತ್ಮೆ ಗುಪ್ಪುನ ಕಾರ್ಯಕ್ರಮವನ್ನು ತೂವೊಂದು ಪನಂಚಿನ ನಮ್ಮ ಟಿವಿದ ಮಾತ ಮೋಕೆದ ಪ್ರೇಕ್ಷಕರಿಗೆ ಯಾನು ಕುದ್ರೋಳಿ ಗಣೇಶ್ ಮಲ್ಪನಂಚಿನ ಆತೆ ಮೋಕೆದ ನಮಸ್ಕಾರ. ಬಂದುಲೆ ನಿಕ್ಲೆಗೆ ಮಾತ ಗೊತ್ತಿತ್ತಿಲ್ಲಕನೆ ತುಳುನಾಡದ ಪ್ರಬುದ್ಧ ಕಲಾವಿದರನ್ನು ಟಿವಿಡ್ ಅಂಚನೆ ಸೋಷಿಯಲ್ ಮೀಡಿಯಾದ ಮುಖಾಂತರ ಇಡೀ ಜಗತ್ತಿಗೆ ಪರಿಚಯ ಮಲ್ತು ಕೊರಪಿನಂಚಿನ ನಮ್ಮ ಟಿವಿದ ಈ ಹೊಸ ಕಾರ್ಯಕ್ರಮ ಒಂದುವೇ ನಿಖಲು ತೂವೊಂದು ಪುನಃ ಸಂತೋಷು 2 ಸ್ಟಾರ್ ರೈಸ್ ಭದ್ರಾವತಿ ಒಂದು ನಾಟಕ ಬಲೆ ಬುಲಿಪಾಲೆ. ಈ ಕಾರ್ಯಕ್ರಮಗೂ ಬಲ ದಿಂಜಾದಿನಕಲು ಕ್ಯಾಲ್ಸಿ ಬ್ರೈಟ್ ಟೂತ್ ಪೇಸ್ಟ್ ಆ್ಯಂಡ್ ಟೂತ್ ಬ್ರಷಸ್ ಅಂಚನೆ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್. ಈ ಮಾಮಲ್ಲ ಪಂತದ ಈ ಪಂತೋಡು ಬರ್ಪಿನಂಚನ ಕಲಾ ತಂಡ ಒರಿಯಡದು ಒರಿ ಅಸಲದಕಲು ಅಕಲು ಸಮರ್ಪಣೆ ಮಲ್ಪನಂಚನ ಈ ಕಲಾ ಪ್ರತಿಭೆಯನ್ನು ತೂದು ನೆಟ್ಟು ಏರು ಎಡ್ಡೆವಿಲೇರು ಎರೆಗೆ ಮಾರ್ಗದರ್ಶನ ಬೋಡು ಇಂಚಿನ ಮಾತ ಚಾತುರ್ಪದ ನಿರ್ಣಯನು ತೀರ್ಪನ್ನು ಕೊರ್ರೆ ಆತೆ ಗಟ್ಟಿದ ಬಿನ್ನೇರು ತೀರ್ಪುಗಾರನಕಲು ನಮ್ಮೊಟ್ಟಿಗೆಲೇರು ಅಕಲು ತುಳು ರಂಗಭೂಮಿ ಅಂಚನೆ ತುಳು ಚಲನಚಿತ್ರ ರಂಗಗೂ ಮಾಮಲ್ಲ ಕಾಣಿಕೆಯನ್ನು ಕೊರ್ನಂಚನ ರಡ್ಡು ಜನ ಮಾಮಲ್ಲ ನಿರ್ದೇಶಕರು ಅಂಚನೆ ನಟರು ಅಕಲು ನಮ್ಮೊಟ್ಟಿಗೆ ಉಪ್ಪುನಂಚಿನ ತೆಲಿಕೆದ ಬುಳ್ಳಿ ಶ್ರೀ ದೇವದಾಸ್ ಕಾಪಿಕಾಡ್ ಅಂಚನೆ ಕಲಾ ಸಂಗಮದ ಶ್ರೀ ವಿಜಯ್ ಕುಮಾರ್ ಕುಡಿಯಾಲ್ ಬೈಲ್ ಇರುವೆರೆಗಳ ಈ ಕಾರ್ಯಕ್ರಮಗೂ ಮೋಕೆದ ಸ್ವಾಗತ ಸುಸ್ವಾಗತ. ನಾಟಕ ರಂಗ ಪಂಪಿನವು ಸಮಾಜದ ಒಂಜಿ ಕನ್ನಡಿ ತಿಲಕನೆ ನಮ್ಮ ಸುತ್ತಮುತ್ತಲ ಆಪಿನಂಚಿನ ವಿಚಾರಲೇನೆ ಪತ್ತದು ಕಲಾವಿದರು ಈ ಒಂಜಿ ಕಲಾ ವೇದಿಕೆದ ಮೆತ್ತು ಐತ ಪ್ರದರ್ಶನ ಮಲ್ಪನಗ ನಮಕು ಗೊತ್ತಿತ್ತಿನ ವಿಚಾರನೆ ನಾಟಕ ತೂನಗ ಮನಸ್ಸುಗು ನಾಟುಂಡು ಅಂಚಿನ ಪ್ರಯತ್ನ ಇತ್ತೆ ಬರನುಪ್ಪುನಂಚಿನ ಕಲಾ ತಂಡದ ಅವೇ ರಾಜಶ್ರೀ ಕುಡ್ಲಾ. ಯಾಪದ ನಾನು ದುವೆ ತಿನ್ರಿ ಎಡ್ಡೆ ತಿನ್ರೆ ಮಂತ್ ಪಾಡ್ರಲ್ಲ ಆಪಿ ಕಾರಣ ಮಿಕ್ಸರ್ ತಿಂದೆ ಸೈಯೋಡು ಕುಲೊಂದು ಬಿರ್ಸತಿಗೆ ಬಾತಿರತ್ತು ಬೆಂದುಗಂತ ಪಾಡು ಬೋಡಿ ತಿನ್ನ ಮಲ್ತು ಕೊರ್ಪೆ ಅಣ್ಣ ಒಂದು 50 ರೂಪಾಯಿ ತನ ಕೊರಿಯ ರೀಚಾರ್ಜ್ ಮಾಡ್ತಾರೆ ಯಾನೇ ಮೂಲೆ ಎರಡು ನಟ್ಟು ಮೂಲೆ ಎಂಡೆ ಏನು ಸೂಪ್ ಹಿಡಿತಿರ 100 ರೂಪಾಯಿ ತೋಜಿ ನಾನು ನಿಕ್ಕಿತ 50 ರೂಪಾಯಿ ರೀಚಾರ್ಜ್ ಮಲ್ಪೆ ಒಚ್ಚೊಂದು ಲೆಕ್ಕದಲ್ಲಿ ಪಡೆದೆ ಬೆಂಡ್ರೆ ಒಂದು ಬೇಲೆ ಹೂವು ಆವಡೆ ಪೋಯಿನ ಬೇಲೆ ಹೂಲ ಜನ್ಮಗು ಎನ್ಮರ್ಮ ಸಾರ ಬೇಲೆ ಮಾಡ್ಬೇಡ ಹೆಂಗೆ ಸಣ್ಣ ಇಂದು ದಬೆ ಎನ್ಮರ್ಮ ಸಾ ಮಾಡಿದ ಜೀವನ ಪೋಪು ಜಂಬೆ ಬೇಲೆ ಮಲ್ಪರೆ ಮನಸ್ಸು ಬೋಡೆ ಒಯ್ಕಲ ಮನಸ್ಸು ಕರ್ಮ ಪಾತಿರ್ ಕುಲೊಂದು ಒಂದು ವ್ಯಾಂಡ ನಿಕ್ಕು ತೂಲಂಬೆ ತೂಲ ನಿನ್ನ ಪಪ್ಪನ್ ತೂಲ ಒಂಜಿ ಬೇಲೆಡು 10 ವರ್ಷ ಅಂಡು ನಾನಲ್ಲ ಪಾಪ ಒರಂಬ ಸಾರೋಡು ಇಲ್ಲಿರು ಅವಳು ಪೋದು ಕುಲ್ಲುನ ಅಂತ ಕುಲ್ಲುನು ಬಾರಿ ತೂತಾತ ಈ ಕುಲ್ಲುನುಂದು ಕುಲ್ಲುಂಡಲ್ಲ ಅವಳು ಆತಮಲ್ಲ ATM ದ ಜವಾಬ್ದಾರಿ ಉಂಡು ಬೇ ನಿನ್ನಲಕ ಬಾಡಿ ಬಾತಿರ್ ನತ್ತಾರು ಏತ್ಮಲ್ಲ ಜವಾಬ್ದಾರಿ ಇತ್ತನಲ್ಲ ಒಂದು ಪರ್ಕಟಿಲ್ಲ ಅಡೇಪುಣದ ಪರ್ಕಟಿಲ್ಲ ತಾ ಈ ಪರ್ಕಟಿಲ್ಲಡೆ ಈತ ವರ್ಷ ಜೀವನದ ಎತ್ತಾತ ನಿ ಕಂಚಿನ ಮಾತು ಮಲ್ಲ ಬಂಗ್ಲ ಬೋಡಂಡ ಪೋದು ಬೇಲಲ್ಲ ಕಟ್ಟಲ್ಲ ಏರ್ ಬರ್ಚಿ ಬಂಡೀರು இந்த பாத்திர சேட பக்கடே காண்டே காண்டனே பாத்திரவே ಇಕ್ಕಲ ಮುರಿಯೋಡ್ದು ಸಾಯೋಡು ಮೂಲು ಇಕ್ಕಲ ಅಣ್ಣ ಇಸಿರ್ ಪಾಡ್ದು ಲೈದಿತ್ತೆ ಎತ್ತೋನು ಇಲ್ಲಡೆ ಪುನಾಗಿ ಇಸ್ತ್ರಿದೆ ಹೇಗೆ ಲೋಟಕೊನು ಕಾರ್ಮ ಯಾಪತ್ತುಂಡಲ್ಲ ಮುಗ್ಯೋರಿಜ್ಜಿ ಮಾತೇಕ್ಲ ಒಂಜಿ ಜನ ಆರೆ ಯಾಪಲ ಮುಟ್ಟು ಕುಲ್ದು ಬಾಡ್ನು ಇನ್ನೇನು ಮರ್ಯಾದೆ ಬಾಗುಂದುಂಡತ నువ్వు ಮಾತ ಬೋಡುಂದೆ ಇಲ್ಲಾಡ ಮಾತ ನಾಟಕದ ನೆಪ್ಪುನು ಕರ್ಮ ಆಂಡಲೈನ್ ಬೆನ್ಪೇವ ದಾಯಿಗೆ ಪೊಕ್ಕಡೆ ಆಡ ಪಾತಿರ್ದು ಬಾಯಿ ಬಚ್ಚವರು ಅರ್ಥ ಆಪಿನ ಕಡೆ ಪನೋಲಿ ಅರ್ಥ ಅವನ ಕಡೆ ದಾದಿನ ಪಾತಿರ್ ನೀರು ಸರಿ ಬೇಬಲೆ ನಾನಾ ನೇ ಪೇರ್ ಕನ್ಲೆ ಬನ್ನಾಗವೇ ಅನ್ನೆ ಅಣ್ಣ ಒಂದು ಪ್ರಸಾದ ಭಜನೆ ಅದು ಅವನ ಅಕ್ಕ ಸಂಘದ ಕಾಸು ಕೊರೈತೆ ನಂಜು ಕೊರ್ದು ಬೇಕಂತ ಬರ್ತೀನಿ ನಮ್ಮ ಪ್ರಸಾದ ಅಲ್ಡ ಹಾಂ ಹಾಂ ಸರಿ ಹೋದರ ಅಕ್ಕೆ ಚಾ ಬರ್ತಾಂಡದೆ ಚಾಂಡಿ ಇರ್ನಾಡ ಆಂಡ ಮೇಲೆ ಇತ್ತೆ ಬೀಡಿ ಕುಲ್ದಿ ನೀನು ಬೀಡಿ ಕೊರೋಡು ಮುನ್ನ ರಜೆ ಮೆನಿಕ್ ಹೋ ಮೇ ಯಾವ ರಜೆ ಆಯ್ತಂಬಿ ಆಯ್ತೇನದು ಬೆಚ್ಚಡುವಿನಿ ಆಯ್ಕೆ ದಾದಲ ಪಾತ್ರೆ ಇಜ್ಜತ ಚೂರು ಪಾತ್ರೆನೇ ಬೆಚ್ಚಾಯ ಅದ ಮಲ್ಪ
ದೇಕ ನೇ ಸಂಘದ ಕಾಸನ್ನು ಇದೇನೊಂಜಿ ಸಮ ಕೊರ್ಪಂಬೆ ಅವು ಕೊರೋಡತ್ತ ಹಾಂ ದೇಕ ಬಕ್ಕಂದಿಂದ ಒಂಜಿ ಪೂಜೆ ಪ್ರಸಾದ ಕೊಲ್ತಂಬೆ ಅವು ಎಂಚಿನ ಜಾತಕದ ಶನಿ ಪೂಜೆ ಕಟ್ಟಾರೆ ಬಂದಿತ್ತಾರೆ ಅಣ್ಣೆ ಅಂಚ ಕೊರ್ದು ಬೇಕಂದು ಬರ್ತೀನಿ ಅತ್ತೆ ಅಕ್ಕ ಮಗಳೊಂಜಿ ಅಮ್ಮೆಯಾಗಿ ಮೋನ ದೀಜನ ಒಂಜಿ ಮೋಕೆ ಒಂಜಿ ಉಂಡದೆ ಮಗಳಿಗೆ ಏತಂಡಲ ಮಗೇತಂಬೆ ಎಂಕುಲು ಈತ ಬಂಗ ಬರ್ಪುನ ಆಗ ಅರ್ಥ ಪೂಜೆ ಮಾತ ಒಂದು ಅತ್ತೆ ಅಕ್ಕ మీకు ಇದು ಬೇಲೆ ಊಲಾಯ್ಜ ಅಂದತೆ ಏತು ಬೇಲೆ ಪನ್ನಡು ಒಂಜಿ ರಡ್ಡ ಹೂ ಬೇಲೆಲ ಪೂಜಿ ಪೂರ ಬಂಗ ಬಂದ ಅರ್ಧೊಡು ಬುಡ್ದು ಬರ್ಪುನು మీకు ಎಂಚಿನ ಬೇಲೆ ಬನ್ನೋಡು ಬನ್ನು ಯಾನಜಿ ಬಂದಿತ್ತೆ ಅಕ್ಕ ಮೂರ ಒಂಜಿ ಪೆಟ್ರೋಲ್ ಅಂಬದ ಬೇಲೆ ಎಂಚಿನ ಪೋಪುಜಿ ಬಂಡೆ ಹಾಗೆ ಎಂಚಿನ ನಾಚಿಕೆ ಬನ್ನೆ ಗುರುತಗಳು ಮಾತ ಬರ್ಪೇರಿಗೆ ಅಲ್ಲ ನಾಚಿಗೆ ಬಂಡೆ ಮಲ್ಲ ಒಂದಿಟ್ಟು ಬಿಟ್ಟಿದ್ದೀನಿ ನಾಚಿಗೆಗೆ ಅತ್ತಕ್ಕ ಅಂಚ ನಾಚಿಗೆ ಪುಣ್ಣ ನಾನೇ ಬೇಲೆ ಬರುತ್ತೆ ನಾನು ATMದ ಇತ್ತ ATM ನನಗೆ ಕಾಸೆ ಬರ ಗುರುತಗಳು ಬರ್ಬುಜೇರಿ ಬೆನ್ನೇರ ಮನಸ್ಸು ಬೋಡಿ ಮಗ್ಲಿ ಬೆನ್ನೇರ ಮನಸ್ಸು ಇಚ್ಚಿನ ಎಂಚಿನ ಮಗ್ಲಿ ಬೇಲೆ ಏರಡ ಪನ್ಪುನು ಮುಂದಂದು ಮಾತ ಅರ್ಥ ಪಿನಕ್ರೆ ಅರ್ಥ ಹೊಡತ ಏರಡ ಪನ್ಪುನು ಬಾನು ಅಲ್ಲಕ್ಕ ಮೂಲ ಅಮ್ಮೆ ಅಲ್ಲ ಅದು ಅಲ್ಲ ಅಲ್ಲಿ ಕಾಲೇಜ್ ರೆಡಿ ಒಂದಿಲ್ಲ ಅಲ್ಲಿ ಉಲೇ ಇಲ್ಲಲ್ಲ ಮೊನ್ನ ತೆಗೆದಿತ್ತಲ್ಲಕ್ಕ ಪಾತ್ರ ತೆಗೆದಿತ್ತಲ್ಲ ಅಂದ ದಾದ ಬಂಡೆ ಅಲ್ಲಿ ಅಲ್ಲಿಗೆ ಎಂಚಿನ ಪಾರ್ಟ್ ಟೈಮ್ ಜಾಬ್ ಬೋಡಿಗೆ ಅಲ್ಲಿಗೆ ಅಂದ ഞാൻ ಬರ್ಚಿ ಬಂಡೆ ಎಂಚಿನ ಕಾಕ ಕಾಣಿಡ್ದ ವೈ ಮುಟ್ಟ ಅಲ್ಲಿ ಕಾಲೇಜಿಗೆ ಬೋದು ನಾನು ಪಾರ್ಟ್ ಟೈಮ್ ಬೆಂಡ್ರೆ ಬೋಬು ಎಂಚಿನ ನಮ್ಮ ಜೋಗಲು ಬೇಗ ಬೇಗ ಬೆಂಡ್ರ ಪೂಜ ಬೇಗ ಬೆಂಡ್ರ ಮನಸ್ಸಿತ್ತು ನಾನು ಬೆಂಡ್ರ ಬೋಬಿ ನಮ್ಮ ಪೊಣ್ಣು ಜೋಗಲು ಬೋಗು ಪೋಡೊಂದು ಇದ್ದಿದ್ದಲ್ಲ ಅಲ್ಪ ಅಲ್ಲೇ ಪಾಪ ಕಾಲೇಜ್ ಬಪ್ಪನ ಪೊಣ್ಣು ಇಲ್ಲಡು ಬಂಗತುನಗ ಅಲೆಗಳು ಒಂಜಿ ಬೆಂದು ನಾನು ಕಾಸು ಕೊರಡೊಂದು ಅಲ್ಲ ಮನಸ್ಸು ಉಂಡು ಅಡ ಬೇಗ ಪಾತೆರೆ ಮಲ್ಲ ಮಲ್ಲ ಒಂಜಿ ರಡ್ಡು ಪಾತೆರೆ ಬೆರಿ ಬಗ್ಗುಜ ಅಂಚ ನೇ ಸತ್ಯವನ್ ಬೆಂಕ ಅಣ್ಣಂದು ನಾ ಬೇಜಾರಾಪುಂಡು ಆ ಮುರಾನಿ ಸೈಕಲ್ಡ್ ಬೋರ್ದು ಇತ್ತ ಕೊಂಟ ಒಂದು ಬಂದುಲ್ಲೇರು ಬಾಪ ಪಾಪ ಬೇನೋಡತ್ತ ಇಲ್ಲಿ ಸಂಸಾರ ಕೊಡತ್ತ ಎಂಕುಲು ಕುಲಡದ ಮಣ್ಣ ಮಕ್ಕಳು ಜೋಕುಲು ಮಣ್ಣು ತಿನ್ಪೇರು ಸರಿ ಅಕ್ಕ ಹೆಂಗೆ ಲೇಟ್ ಅಣ್ಣ ಹೆಂಗೆ ನಾನು ಅವೇ ಇರಡ ಕೊರ್ದು ಹೋಗಂದು ಬರ್ತೀನಿ ಹೆಂಗೆ ನಾನು ಲೇಟ್ ಅಣ್ಣ ಬರ್ಬೇನೆ ಕುಲ್ಲು ಬೇಚೂರು ಅಂತ ಪಡ್ತೆ ಎಂಕಲ ಅಡ್ಡಾಪಣ ಪಾತೆ ಇಜ್ಜೆ ಕಾಲ್ಪ ಲೇಟ್ ಮಾಡುವಾಗ ಚೊರ ಇರು ಅನ್ಪೇದ ಸ್ವಲ್ಪ ಇದೇ ಗೊತ್ತಿಜ್ಜಿ ಬೆಲ್ಲ ಅಲ್ಪ ಬರ್ಪೇನೆ ಪ್ರಸಾದ ಕೊರಿತೀರಕ್ಕೆ ಸರಿ ಸರಿ ಬರ್ಪೇನೆ పోండాంజో ఇది అక్కడలేంజిన సౌండ్కి వచ్చావునా ಈತದಾಗ ಬತ್ತದ ಮೂಲ ಕೊಚ್ಚುನು ಇತ್ತು ದೊಡ ಅಲ್ಲ ಉಪ್ಪುನಗನೆ ಅತ್ತಮೆ ಆಣಾಯ್ನ ಬೇನೋಡು ಇಜಿನ ಊರ್ದಕ್ಕಲು ಇಂಚನೆ ಪಾತಿರ್ನು ಯಾಂದಲ ಬೆನ್ ಪೂಜಿಂದ ಬಂಡೇನೆ ಎನ್ ಮಾರ್ಮ ಸಾರ ಬೆನ್ರೆ ಹಿಂಗೆ ಮರಲು ಬಾತದಂಡ ಈ ನಿಕ್ ದಾದಮೆ ಎನ್ಮ ಸರ್ ಬಡ ಆತ ಕುಸಲ ನಿಕ್ ಓಲ ಆಪುಜಿ ಬನು ಈ ಮಲಮಲ ಪಾತಿರಚಿ ಈ ಲಕ್ಕ ಕಾಡ ಕಾಣೆ ಕಿತ್ತಿ ಮಲ್ಪಚ್ಚಿ ಮೂಲು ಬೊಕ್ಕಡಿಜಿನಲ್ಲ ದಿನಕ್ಕೆ 300 ರೂಪಾಯಿ ಸಂಬಳ ದಿಕ್ಕುನು ಆಯ್ತು 100 ರೂಪಾಯಿ ಪೆಟ್ರೋಲ್ ಕಾಪುಂಡು 100 ರೂಪಾಯಿ ಒಣಸು ಕಾಪುಂಡು ಇವಾಗ 100 ರೂಪಾಯಿ ಎಂಜಿನಿಯರ್ ದಿನ ಒಪಿನಿ ಕಾರ್ಮನ್ 100 ರೂಪಾಯಿ ಬೆನ್ಪಿನೇರ್ ಮನ್ ಬಂದು ಗುಲ್ನೆಡ್ ನಿಕ್ ಇದು ಆಪುಜಿಲ್ಲ ನಕಲಿ ಕಾಂಡೆ ಕಾಂಡೆನೆ ಮುಲ್ಪ ಲಕ್ಕ ಕಿರಿಕಿರಿ ಮಲ್ಪಚ್ಚಿ ಮುಲ್ಪಡ್ದು ಪೋಂಚಿ ಆಪುಜಿ ನಡ ಪಾತಿರ್ದು ಚಿನ್ನನೆ ತಾರೆ ಕುತ್ತುನು ಮೂಲು ದೇಕೊಂಜಿದಾಲ ಕಮ್ಮಿ ಇಜ್ಜತ ನಿಕ್ ಮನ್ಪದ ಕುಲ್ಲೆ ಮಾರ ಇಂಜಿ ಕರ್ಮ ಮಾರ ಸಾವು ಪನಿಯ ಆ ಪನ ಮೆಚ್ಚಾವುಂಬೆ ಊರಿ ಚಿಕ್ಕ ಮೆಚ್ಚಾವ ಮಾರ ಇಲ್ಲ ಡಂಚ ಇಂಚ ಇಲ್ಲಡಿತ್ತಿನಾನೆ ಆ ಪನ ದಾದ ಇಂಟರ್ವ್ಯೂ ಹೋದಿತ್ತೆ ವರ್ಮ ಸಾರ ಸಂಬಳಕ್ಕೆ ನೆಕ್ಸ್ಟ್ ವರ್ಷ ಜಾಸ್ತಿ ಒಂದು ಓಪನಿಗೆ ಆತನೇ ದಿನ ಬೋಡತ್ತ ಮೋಳು ನಾನು ದಾದ ಫೋನ್ ಅಂತೀನಿ ಕಾಸ ಏತು ಓಡಿತಾನೆ 1 ಲಕ್ಷ 1 ಲಕ್ಷ ಉಲ್ತಿಯ 1 ಲಕ್ಷ ತೂಕೆ ಅಂದಾಲ ಮನ್ಪೆ ಏರು ಪಪ್ ಅರೆಗಿದಾನೆ ನಿನ್ನ ಮದ್ಮೆ ರಾಮ ಸರ್ ಆತಲ್ಲ ಹಿಂಗೆ ಕೇಂಡ ಬನ್ನಿ ಹೆಂಗೆ ನನ್ನ ಕಲ್ಪೇರ ಒಂದು ಇತ್ತ ಸ್ಟೇಜಿಂದ ಇದಕ್ಕೆ ಕಾಸು ವಹಿಸ್ತದ ಮದ್ಮೆ ಆನಾಗತ್ತ ಬೊಕ್ಕ ತುಕ್ಕ ಇತ್ತ ಕಾಸು ವಹಿಸ್ತದ ಮನ್ಪೇನ್ ಏನು ಟೆನ್ಷನ್ ಅನ್ಬುಜ ಆವಿಯ ಸರಿ ಅಮ್ಮ ನೇ ದಾದಾ ఇంకొంత కాసు పడిస్తాను ಇದು ದಿನೋಲ ಒಂದು ಎತ್ತ ಇದಾನೆ ರಾಗ ಹೊಸತ್ತ ಒಂದು ಮಾತು 1 ಲಕ್ಷ ರೂಪಾಯಿ ಪಡಿತ್ತು 1 ಲಕ್ಷ ಹತ್ತಂಬೆ ಯಾನ್ ಮೂಲು ಬೀಡಿ ಕಟ್ಟುನು ಬೀಡಿದ ಫ್ಯಾಕ್ಟ್ರಿ ತಿತ್ತಿನತ್ತು ಅದಕ್ಕೆ 1 ಲಕ್ಷ ಮಾಡಾಯ್ತದ ದಾದ ಬೆಲೆ ಗೊತ್ತು ನಮಗೆ ನಿಕ್ಕೆ 1 ಲಕ್ಷಗೆ ಈ ದಾದ ಮರಲು ಬಾತಿರ್ನಿ ಕಾಂಡೆ ಕಾಂಡೆನೆ ಬರಲ್ಲಕೊಂದು ಪೋಪ ನಮ್ಮಳು ಪಡ್ದು 1 ಲಕ್ಷ ಅಂಚತ್ತದ ಅಲ್ಲ ಫ್ರೆಂಡ್ ಒಟ್ಟಿಗೆ ಒಂದಲ್ಲ ವಹಿವಾಟು ಮಾಡ್ಬುಗ ಅಂದು ಯಾವುಂಬೆ ನಿನ್ನ ವಹಿವಾಟು ಏತು ತೂತೆ ನಿನ್ನ ವಹಿವಾಟುನು ನೀ ಕಿರಿಕಿರಿ ಮಲ್ಪೊಚ್ಚಂಕ್ ಕಾಂಡೆ ಕಾಂಡೆನೆ ಪೊಕ್ಕಡೆ 1 ಲಕ್ಷಗೆ ಬೇ ಮರಲು ಬಾತಿರಕ ಆ ಬಾಲ್ದ ಫೀಸ್ ಕಟ್ಟದಿಚ್ಚಿ ಮಾರೆ ಮುರು 1 ಲಕ್ಷಗೆ ಬೇ ಬೆನ್ಪುರೆ 100 ರೂಪಾಯಿ ಮೂಲು ಇಲ್ಲದ ರೆಕಾರ್ಡ್ಸ್ ಒಂದು ದಿನ ದಿಕ್ಕ ಇತ್ತಿನ ಒಂಜಿ ಅವಳ ಕಣ್ಣುಗು ಬುರುಂಡ ದಾದಾ ಇಲ್ಲಿ ರೆಕಾರ್ಡ್ ದಿದ ಎಂಕುಲು ಬೀದಿಡು ಬುರುಡು ಬಂದ ದಾದಮೆ ನಿನ್ನ ಇರಡೆ ಉಂಡೆ ಇಜ್ಜ ಲಾತ ಬಲ್ಲೆ ಇರೆ ಎಂಚಿನ ದೊಂಡೆ ದಿಬಿನಿ ಎಂಟ ಹೊಲ್ತಬೆ ಕಾಸು ಮಗ ಇತ್ತರ ಕೊರ್ಲೆ ಇಜ್ಜಿನ ಪೊಕ್ಕಡೆ ಇಜ್ಜಿನಲ್ಲ ಇಜ್ಜಿ ಬಂಡೆತ ಒಂಜಿ ಮಗೆ ಒಂಜಿ ಎಟ್ಟೆ ಬಣ್ಣಕ್ಕೆ ಮುಂಜಿ ಏರ್ಲೇಜು ಕೂಡ ಬೇಳೆ ಇರನ ಅಮ್ಮಂಡಿ ಹೋಗಿ ಏತು ಮಾಡ್ತದ ಜಿಪಾನಿ ಏತು ಮಾಡ್ತಿದ್ದೀನಿ ಒಂದು ಇರಿ ಕರ್ಮ ಅವಳ ಅರ್ಥ ಕುಡಿಯ ಪೋ ಎತ್ತು ಪೋವಾ ಬರುವತ್ತ ಬಯ್ಯಾನಗ ಏತು ಮೆನಿಕ ಮುರಿಯೊಡ್ಯಾನು ಕರ್ಮ ಮುಂದೆ
ಕಾಂಡೆಲಕ್ಕ ನಿಕ್ಕು ಆರೊಂಜಿಲ್ಲರತ್ತ ಪಾಪ ಬೇನೊಂದು ದಾದ ಗೊತ್ತು ನಿಕ್ಲೇಗ ಕರ್ಮ ದಾದ್ದೆ ಅಣ್ಣದಾದನ ಎಡ್ಡಪ್ಪೆನ್ ಪನ ಕಾಸು ಕೊರೋಲತ್ತೆ ಅಮ್ಮ ಬತ್ತವನು ಮೂಲೋರ್ತಿ ಆಯನ ಸಪೋರ್ಟ್ ಕೊರೊಂದು ಎಡ್ಡೆಗೆ ಆಯಾಪನು ಆಯ ಮುರ್ಕವನೆ ಮಾತೇರಿಲ್ಲ ಎಡ್ಡೆತ್ತ ಆಯಾಪನು ಅತ್ತಮ್ಮ ಇದಾದನ ಬಿಸ್ನೆಸ್ ಮನ್ಪೆ ಪಾನೊಂದುಲ್ಲೆ ಎಂಚಿನ ಬಿಸ್ನೆಸ್ ದಾಯನ ಹಾಂ ತೂತ ತಾಯನ ಬಿಸ್ನೆಸ್ ಎಂಚಿನ ಅಂದು ಇಡೀ ಊರು ಇಕ್ಕ ಸಾಲ ಮಂತದಿಲ್ಲ ಬಾಕಿಲ್ ಬರ್ಪುನು ಅವ್ವ ಬಿಸ್ನೆಸ್ ಆಯ್ನ ಅಮ್ಮ ಸಂಗಡ್ದೆತ್ತು ಕೊರ್ಕಮ್ಮ ಆ ನೆಂಜಿ ಸಂಘ ದೆತ್ತು ಕೊರ್ಜ ದಾದಾಂಡು ఆయన అంబేనా బైక్ తెత్తుకొర్జా నన్నల లోన్ కట్టునాయే పాప ఆరే నన్నల కట్టొందు లేదు అది నీకు ಗೊತ್ತಿಜನ ಪಾತ್ರಚಿ ಈ ಪೆಟ್ಟಿದಿನ ಚೆನ್ನಾಗಿಡ್ದು ಪೋ ಕಾಲೇಜ್ ಬಿದ್ದಾಡು ಪೋ ಓಲು ಪೂಂಡಲ ಸುಖ ಇಜ್ಜಿ ಮಾರೆ ಮದಿ ಮಾದ ನೆಮ್ಮದಿ ಇಜ್ಜಿರಾಡು ಜೋಕುಲಾದ್ಲ ಸುಖ ಇಜ್ಜಿ ಎಂಕ್ ಪಾತ್ರಚಿ ಹೆಚ್ಚ ಎಂಕ್ ಕಾಣೆ ಕಾಣೆನೆ ಅಂಚತ್ತಮ್ಮ హలో రమ్య ఇంకొంచెం హెల్ప్ ఆవడిత్తుండియా ఎన్న ఇల్లడ ಒಂಚೂರು ಪ್ರಾಬ್ಲಮ್ ಉಂಡು ಒಂಚೂರು ಕಾಸು ಬೋಡಿತ್ತುಂಡು 1 ಲಕ್ಷ ಎಂಚಣ ಒಂದು ಅರೇಂಜ್ ಮಲ್ತು ಕೋರಿಯಾ ಮಸ್ತ್ ಬಂಗಾಡುಲ್ಲ ಆ ಪೂಜಾ ಸರಿಯಾ ಯಾನ್ ಬೇತೇಡಣಕ್ಕೆ ಏನು ತುಪ್ಪ ಹಲೋ ಹಲೋ ರಂಜು ಯಾನೊಂಚೂರು ಪ್ರಾಬ್ಲಮ್ ಉಂಡುಲ್ಲೆ ಇಲ್ಲಡ್ ಮಸ್ತ್ ಬಂಗಾಡುಲ್ಲ ಕಾಸಿಜ್ಜಿ ಕಷ್ಟ ಒಂದು 1 ಲಕ್ಷ ಬೋಡಿತ್ತುಂಡು ಅಂದ ಯಾನಿ ನೀ ಬಯ್ಯನೆ ಬರ್ಪೆ ಆವಾವು 1 ತಿಂಗಳು ಪಿರ ಕೊರ್ಪೆ ಹಾಂ ಸರಿ ಬಯ್ಯ ಬದ್ದೆ ತೊನ್ವೆ ಆವಾವು ಹಾಂ ಅಣ್ಣ ಕಾಲ್ ಮಲ್ಪಕ ಹಲೋ ಅಣ್ಣ ಓಲ್ಲಾ ಅಂದ ಈ ಕಡೆ ಅಮ್ಮಡ ಕಾಸ್ಗೆ ಏನೊಂದಿತ್ತಾತ ಯಾನೇನ ಫ್ರೆಂಡಡಕ್ಕೆ ಅರೇಂಜ್ ಮಾಡ್ತಿದ್ದೆ ಅಣ್ಣ 1 ತಿಂಗಳು ಪಿರ ಕೊರೋಡು ಕೊರ್ಪತ ಅಣ್ಣ ಸರಿ ಸರಿ ಆವಣ್ಣ The Vodafone number you have dialed is presently busy. The Vodafone number you have dialed is presently busy. ಹಲೋ ಹಲೋ ಅತನಿಗೆ ಯಾನಿಗೆ ಏಸಲ ಬಂದ್ಬಿಟ್ಟು ಕಾಲ್ ಮಾಡ್ಬಿಟ್ಟು ಬಂದು ಹಾಂ ಅತ್ತೆ ನಾವು నీకు బేలండ బొచ్చి నీకు బేల్ ఆర్ల ఇచ్చి నమకు మధ్య ఆర్ల ఇచ్చి ತುಲಾ ನನ್ನ ಪಪ್ಪತ್ತಿಗೆ ನಾನು ಮದ್ನೆ ಆಗಿರಲೆ ಸೊ ನಿನ್ನ ಸುದ್ದಿಗೆ ಬರಚ್ಚಿ ಓಕೆ ಅತ್ತೆ ಪನ್ಪಿನಕ್ಕೆ ಕಾಸು ಹಾಂ ನಿನ್ನ ಕಾಸನ್ನು 2 ಮಂತ್ ಕೊರ್ಪೆ ಓಕೆ ಥ್ಯಾಂಕ್ ಯು ಗುಡ್ ಬೈ ಅಂಚತ್ತೆ ನಾವು ದಾದಾ ಅನ್ಕೊಂಡತ್ತ ಹಲೋ ಹಲೋ ಕೇನು ಹಲೋ ಕೇಂಜ ಹಲೋ ಹಲೋ ಅಣ್ಣ ಕಾಸು ಕೊರ್ಪೆ ಬಂದಿತ್ತಾತ ನಾ ಕಾಸು ಕೊರ್ಪೆ ಮಾರೈತೆ ಗಡಿಗಡಿಗೆ ಅಣ್ಣಕ್ಲ ಗಡಿ ಗಡಿ ಕಾಲ್ ಬರೋಂದುಂಡ ಕಾಲ್ ಬತ್ತರ ಬಣ್ಣ ರಡ್ಡು ದಿನ ಕೊರ್ಪೆ ಅಂದು ಯಾವ್ದಲ್ಲ ಸೈಜಾತ ಮೂಲು ಅಣ್ಣ 1 ತಿಂಗಳು ಕೊರ್ಪೆ ಬಂದಿತ್ತ 2 ತಿಂಗೋಲ ಅಣ್ಣ ಕೊರ್ಪೆ ಮಾರೈತೆ ಇದೇಳ ನೆಮ್ಮದಿ ಇಲ್ಲಟ್ಲ ನೆಮ್ಮದಿ ಒಳ ಬಸ್ ಸೈಜ್ ಅಂದ ಹಾಕೊಂಡು ಕಾರ್ ಅಣ್ಣ ಅದೇ ಕಟ್ಟಮಂದು ಅರ್ಥ ಮಾರೇರು ಯಾನ್ ಕಾಣಿನ ಪುಣಗಾಪ ನಮ್ಮಲು ಕಾಸೊಂಡಿ ಕೊಡ್ತೀನಿ 1 ಲಕ್ಷ 1 ಸಾವಿರ ಕಾಸು ಅರ್ಥ ಅದೊಂಚೂರು ಬಂಗಡುಲ್ಲೆ ಕೊರ್ಪೆ ಬಂಗಂಜ ಇರೇ ಮಾತ್ರ ಬಂಗಪ್ಪಣ ಯಾಲ ಬಂಗಡೆ ಕೊಡ್ತೀನಿ ಯಾಲ ಅಟ್ಟಿ ಕೊಡ್ತೀನಿ ಅಂತ ಕಾಸು ಗೊತ್ತಾನತೆ ಹೆಂಗ್ ಗೊತ್ತು ಹೆಂಗ್ ಇನ್ನು ಕಾಸು ದೆತ್ತು ನನ್ನ ಪೋಪಿನ ಹೆಂಗೆ ನನ್ನ ಕಾಸು ಕೊರ್ಲೆ ಮಾರ ಹೆಚ್ಚಿನ 2 ತಿಂಗಳು ಕಾಪಾಡ್ತೇನೆ ಕಾಸುಗೆ ಅನ್ಸತ್ತಣ್ಣ 2 ದಿನಟ್ಟು ಕೊರ್ಪೆ ಕೊರ್ಪೆ ಹೆಂಗ್ ಕೊರ್ಪಾರಿ ಈ ಕೊರ್ಪೆ ಬಿಟ್ಟು ನಾ ಬೇತಲ್ಲ ಬಂತಾರೆ ಕಾಸು ಕೊರ್ಪೆ ಅಂದೆ ಬೇಪತ್ತ ಕೊರ್ಪೆ ಇನ್ನ ಫ್ರೆಂಡ್ ಎಲ್ಲ ಬಂದಿ ನಾತೆ ಕಾಸು ಕೊರ್ಪೆ ಅಂದೆ ಬೇತಲ್ಲ ಬಂತಿ ಗೊತ್ತಾನತೆ ಸತ್ಯ ಬೊಣ್ಣು ಕ್ಯಾಪ್ಟನ್ ಮಾರ್ಲೇನಕ ಅಂತ ಅಣ್ಣ ಅಣ್ಣೆ ಕೊರ್ಪೆ ಪಂತೆ ಅಣ್ಣ ಯಾನ ಆಯ್ನತ್ತು ಬೇಗ ಕೊರ್ಪೆ ಅಣ್ಣ ಇರ್ನ ಅಮ್ಮಿ ಹೇರ್ ಕೊರಡು ಹೆಂಗ್ ಕಾಸು ತಿಕ್ಕ ನಾನು ಯಾನ್ ಇರ್ನ ಅಣ್ಣೆ ಕೊರ್ಪೆ ಇರ್ನ ಅಮ್ಮಿ ಕೊರ್ಪೆ ಕೊಡ್ತೀನಿ ಅತ್ತದ ಯಾನ್ ಕಾಸು ಏರೇ ಕೊಡ್ತೀನಿ ನೀರೇ ಗತ್ತ ಕಾಸು ಕೊಡ್ತೀನಿ ಈಗ ಪುನಃ ಕಾತಿರ ಕಾಪಾಡ ಹೆಂಗಿಲ್ಲ ಕಾಸನ್ನು ಇಲ್ಲಿ
ಕೇಂದ್ರ ಎಂಚ ಬತ್ತ ಕೇಂದ್ರ ಕಷ್ಟಡುಲ್ಲ ಅನ್ನ ಈ ಎಂಚಿನ ಕಷ್ಟ ಇರ್ ಬತ್ತ ಎಂಚ ಕೇಂದ್ರ ಒಂಜಿ ಗಂಟೆ ಕಾಸು ಬತ್ತ ಬೋತಾರ ನಿಕುಲು ಇತ ಕಾಸು ಗಾನ ಯಾನ್ ಬತ್ತ ಇರ್ನ ಬಾಕಿಲ್ ಕಾಪೋಡೆ ಕಾಸು ಕೊರ್ಪೆ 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 ಅನ್ನ ಬರಣ ಇತ್ತ ಮನಿಗೆ ಪೊಣ್ಣುಲೆ ಕಾಪುಜಿನ ದಾಯಿಗೆ ಕಾಸು ಹೋಯ್ ಬಟ್ಟು ಯಾಕ ಕೊರ್ಪಾರು ರಡ್ಡು ದಿನಟ್ ಕೊರ್ಪೆ ಅನ್ನ ರಡ್ಡು ದಿನೊಟ್ಟಿಗೆ ರಡ್ಡು ತಿಂಗಳ ಅಂದಿನ ಕಾಸು ರಡ್ಡು ದಿನ ಯಾರುಂಡ ಸತ್ಯ ಬೇರೆ ರಡ್ಡು ದಿನ ನಾನು ರಡ್ಡು ವಾರ ಬಂಡ ಇರದ ಕಾಸು ಕೊರ್ರೆ ಹೆಂಗ್ ಗೊತ್ತು ಮಾತ್ರ ನಾನೇ ಬರ ಇತ್ತಿ ದೆತ್ತೊನಾಗ ಮಾತ್ರ ಬೊಕ್ಕನಾಗ ಆನೆ ಬರನೆ ಬೇತೆ ದೇ ಇರಗಿತ ಕಾಸು ಕೊರ್ರೆ ಆಪಂಜಿ ಹೆಂಗ್ ಗೊತ್ತುಂಡು ಕಾಸು ಆತ ಸೈಕ್ತ ಬಾಡು 1 ಲಕ್ಷ ಕಾಸು ಬಾಡಂಚಿ ಬುಡ್ಕ ಒಂದು ಕೆಲಸ ಅಂಬ್ಲೇರಿ ದಾದಣ್ಣ ಇರಿಂಜಾಂಬ್ಲೆ ಈ 2 ತಿಂಗಳು ಎನ್ನೊಟ್ಟಿಗೆ ಬಲಿ ದಾದಣ್ಣ ಇರು ದಾದ ಪಾತೆರೊಂದುಳ್ಳಾರು ಅಂಚಪುರ ಪಾತೆರೊಚ್ಚಣ್ಣ ಬೊಕ್ಕೆ ಎಂಜಿನೆ ಅವುಲಾಪಂಜಿ ಇಂದುಲಾಪಂಜಿ ಬೊಕ್ಕೆ ಇಲ್ಲ ಕಾಸಿಗೆ ಬೆಲೆ ಹೆಚ್ಚ ಮಾರೆ ನಿಗ್ರಂಜ ನರ ಮಾಡ್ಲಿ ಯಾಪ ಕೊರ್ಪಾರು ರಡ್ಡು ದಿನ ಟೆನ್ಷನ್ ಮಲ್ತು ಕೊರ್ಪೆ ಅನ್ನ ರಡ್ಡು ದಿನ ಕೊರ್ಪಾರತ ರಡ್ಡು ದಿನ ಲಾಸ್ಟ್ ರಡ್ಡು ದಿನ ಕಾಪುನು ಎಂಕ್ ರಡ್ಡು ದಿನ ಒಟ್ಟು ಕಾಸು ಬೋಡು ಒಂಜ ಕಾಸು ಇದನ್ನ ಯಾಪಣ್ಣ ಗೊತ್ತನದೆ ರಡ್ಡು ದಿನ ಮತ್ತೆ ಗೆಸ್ಟ್ ಹೌಸ್ ಕುಲ್ಲೆ ಸರಿ ಆಪಣ್ ಕಾಸು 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 ಕಾಪಡು ಪುನಃ ಏರ್ ಗೊತ್ತಾಯ್ಜಿ ಯಾ ನನ್ನ ಫ್ರೆಂಡ್ ಅನ್ನ ಫ್ರೆಂಡ ನಾನೇ ಒಪ್ಪನ ಹಾಂ ಅಂತ ದಾಲಾಜಿ ಒಂಜಿ ಬುಕ್ ಕೊರ್ದಿತ್ತೆ ರಡ್ಡು ದಿನ ಕೊರ್ಪೆ ಅಂದಿತ್ತಲ್ಲ ಆತಜಿಗೆ ಕೊರ್ಪೆರಿಗೆ ಅಂಚನ ಸರಿ ಅಣ್ಣ ಕೊರ್ಪೆ ಬಂದಿರ ಅದೇ ರಡ್ಡು ದಿನ ತಾನೆ ಕೊರ್ಪೆ ಅದೇ ಆ ನೋಟ್ಸ್ ಮತ್ತ ಕಂತಿತ್ತಂದ ಬೇಗ ಪಿರ ಕೊರೋಡು ಇದು ಇಲ್ಲ ಬಾಕಿಲ್ ಮತ್ತ ಬತ್ತ ಕೇನ್ನ ಇಂಚ ಪನ್ಲೆ ಇರು ಸಮಾಧಾನಡು ಪನ್ಲೆ ಈ ರಡ್ಡು ಜೋಕ್ಲೆ ಪನ್ನತ ಭಾಷೆ ಇಜ್ಜಿ ಈ ನೆರ್ಪುನ ಒಂದು ಕಮ್ಮಿ ಅಂತ ಎಂಚಿನ ಬಕ ಮಲ್ಪುನ ಒಂಜಿ ಇಲ್ಲ ಬಾಕಿಲ್ ಬಂದೆ ಮಲ್ತಲ್ಲ ಯಾವ ಮೀದ ಪುರಾಡಿದ್ದೀನಿ ಎಂಚಿನದಿ ಬಕ ಬರೆಯೊಂದಿತ್ತೀನಿ ಪಂಡ ಮೊಕ್ಲೆ ಪುರ ಕಾಸು ಕೊರ್ಪೆತ ಮಾರೆ ಕೈ ಇಜ್ಜತ 2 ತಿಂಗಳ ಗೆಸ್ಟ್ ಹೌಸ್ ಬತ್ ಕುಲ್ಲಿ ಕೊರ್ಪೆ ಮಾರ ನಿನ್ನ ಕಾಸು 2 ತಿಂಗಳ ಗೆಸ್ಟ್ ಹೌಸ್ ಬತ್ ಕುಲ್ಲಿ ಇಚ್ಚಿನ ಮಾರ ಇಲ್ಲಡ್ಲೆ ನೆಮ್ಮದಿ ಇಚ್ಚಿ ಮೂಲ ನೆಮ್ಮದಿ ಒಳ್ ಸೈಕ ಅಂದ ಎಂಕ್ ರಡ್ಡು ದಿನ ಕಾಸು ಬೋಡು ಗೊತ್ತನತೆ ಭವ್ಯ ಕಾಲೇಜ್ ರೆಡಿಯಾ ಪೂಜನಾ ಭವ್ಯ ಭವ್ಯ ನಾನು ನಂಗೆ ಪಂಡಗ ದಾಯ ಕೋಪ ಮಲ್ಕುವ ಬಾಕಿ ಜಪ್ಪು ಭವ್ಯ ಬಾಕಿ ಜಪ್ಪುದೆ ಗಂಟೆಗಳು ಏತಾಂಡು ಬಾಕಿ ಜಪ್ಪು ಒಂದು ಕಾಲದ ಪಂಡದ ಕೋಪಡು ಬಾಕಿ ಮಾಡ್ತೀನಿ ಕಾಲಂದಿಯ ಮಕ್ಕಳೇ ಮತ್ತ ಗಡಿ ಫೋನ್ ಅನ್ಬಿಡಿ ಇಲ್ಲಡ ಬಾರ್ ಪೂಜೆ ಸೈಪಾನೆ ಅವಳು ತಿಗಾಲ್ದಟ್ಟ ಇಲ್ಲದಕ್ಲೇಗಂತೂ ಮುಂದೆ ಇಜ್ಜಿ ಇಡೀ ದಿನ ಕಾಲ್ ಹಾಕೋನು ಗಾಡಿ ಪೂರ ಓನಾಗ ಬೂರ್ದು ತೈ ಓಡು ಅವ ಮಕ್ಳಿಗೆ ಗೊತ್ತಾಪ ಕಾರು ಗೊಲ್ಲಾನೆ ಮನೆ ಪೂಜಾರಿ ಮರಣ ಇಲ್ಲ ತಿಲಕ ಅಲ್ಲ ಜೈದೀನಿ ಓ ಅಮ್ಮ ಲೇ ಹುಷಾರಿದ್ದ ನೇ ಉಲೇ చెప్పలಕ್ಕೆ ನಾನು ಇದ್ದೀನಿ ಹಾಂ ಏ ಅವ್ಯಾ ಮೊದಲ ಮಾತಾಡಿ ನೇ ಉಲೇ చెప్పారా ಜನಕ್ಕೆ ಹುಷಾರಿದ್ದ ಅದು ಪಾತೇರಿಯಾ ಓಯ್ ಪಾತೇರಿಯಾ ನನ್ನ ಓಡೆ ಬಾತೋರಿ ನೀವು ಆಲ್ ನಮ್ಮನ್ನು ಬಿಟ್ಟು ಓದ ಆತಂಡ ಆಲ್ ಪೋಪಿ ನೋಡಿ ಪೋಪಿನಿಗೆ ಒಡೆ ಪಿನಿ ಅನ್ನ ನೋಡ್ದು ಮಾರಲ್ಲ ಹೇಗೆ ಅಕ್ಲಿಗೆ ಅಂಚೇನೆ ಪೋಪಿನ ಪೋಪಿನೊಟ್ಟಿಗೆ ಅಲ್ಲ ನೀ ಪಾತೇರಿ
ಅಮ್ಮ ಲೇ ಅಲ್ಲ ಬಣ್ಣಗಳ ಕೊಂದಿತ್ತು ಮಾತ್ರ ಬಾಪ ಲೇ ಬಾಬಾ ಬಾ ಏ ಬಾವಿಯ ಲಕ್ಕಿಯ ಲೇ ಬಾವಿಯ ಲೇ ಲಕ್ಕಿಯ ಬಾಬಾ ಲೇ ಅಪ್ಪ ಲೇ ಅನ್ನೆ ಬೈದ್ರು ಬಾಬಾ ಲಕ್ಕಿಯ എനിക്ക് കാണുന്ന പന്ന് പോയാത്തെ ഞാൻ ദൂരം വത്തിന് ಗೊತ್ತುಂಡ ഞാൻ ಬೇಲೆ ಬರ್ತೀನಿ 300 ರೂಪಾಯಿ ಸಮವಲ್ಲ ಎಂಕೆ అది లక్కు చేస్తుంది ಬೇಲೆ 50 ರೂಪಾಯಿ ಉಂಟು ನಿಕ್ಕೆ ರಿಚಾರ್ಜ್ ಮನ್ಪೋಟೆ ಅಪ್ಪ ಇಲ್ಲ ಅಪ್ಪ ಇಲ್ಲ ತೂಲೆ ನಿಕ್ಕೆ ರಿಚಾರ್ಜ್ ಮನ್ಪೇನ ಲಕ್ ವರ್ರ ಲಕ್ ಅಪ್ಪ ಲಕ್ಕಿ ಅಂದ ನಾನು ಬೇಲೆ ಪೋಪಂಡ ಲಕ್ಕು ಅಕ್ಕು ಅಮ್ಮಡ ಬನಚ್ಚಿ ಅಮ್ಮಡ ಬನಚ್ಚಿ 1 ಲಕ್ಷ ಇದತ್ತ ಅವೇನು ದಿನೋಲ ಬೇಲೆ ಬೋದೆ ಅನ್ಸಂದೆ ಅನ್ಸಂದೆ ಲಕ್ಕುದ ಅಂಚ ಲೇ ಏ ಅದೇ ಇದ್ದೀನಿ ಗಣ್ಣ ಬಂದು ಲಕ್ಕು ಅಪ್ಪ ಲೇ ಬಾಬಾ ಲಕ್ಕಿಯಾಗೆ ದೇವರು ನಮಕ್ ಆತ್ಮದ ರೂಪಡು ಕೆಲವು ಸಂಬಂಧಲೇನು ಕೊಡ್ತೀರಿ ಅವೇನು ಹೊರ್ತೋನರೆ ಕೆಲವು ಜವಾಬ್ದಾರಿಲೇನ ಕೊಡ್ತೀರಿ ಅವೇನು ನಮ್ಮ ಪೊರ್ಲುಡು ದುಂಬುಕೊನವಡು ಇಜ್ಜಿಂದಾಂಡ ಜೀವನ ಪೂರ್ತಿ ದುಃಖನೇ. ರಾಜಶ್ರೀ ಕುಡ್ಲ ಈ ಕಲಾ ತಂಡದ ಕನ ಪರ್ಫಾರ್ಮೆನ್ಸ್ ಈ ವೇದಿಕೆ ಮಿತ್ತ ನಡತದನ್ನು ಇತ್ತ ಮಕ್ಕಳ ಪರ್ಫಾರ್ಮೆನ್ಸ್ ಬಗ್ಗೆ ರಡ್ಡು ಪಾತ್ರ ರಡ್ಡು ತೀರ್ಪು ಇತ್ತ ಶ್ರೀ ವಿಜಯ್ ಕುಮಾರ್ ಕೊಡಿಯಲ್ ಬಯಲು ಮೇರೆ ಹಿಡಿದು. ನಮಸ್ಕಾರ, ರಾಜಶ್ರೀ ಕುಡ್ಲ. ಪ್ಲಸ್ ಪಾಯಿಂಟ್ ಡೈಲಾಗ್ ಡೆಲಿವರಿ ಸ್ಟೈಲ್ ಮಸ್ತ್ ನ್ಯಾಚುರಲ್ ಆದಿತ್ತನ್, ನಾಟಕೀಯತೆ ಇಜ್ಜಿ ನೈಜ ದಟ್ಟಿತ್ತನ್. ಇಟ್ಲ ಸ್ಪೆಷಲಿ ನಮಿತಾ ಹಿಡ್ದು ಬೊಕ್ಕ ಮಗಲ್ ಬಾಡ್ದಿನಾರ ಮಗೆ ಜಿತೇಶ್ ಬತ್ ಪಾತ್ರನೆಲ್ಲ ಎಡ್ಡೆ ದಿತ್ತನು ಮೆರೆಗೆ ಕಮ್ಮಿ ಇತ್ತೇನೆ ಪಾತ್ರೆ ದಾದನ ನಮ್ಮ ಸವಿಯರು ಬಾರಿ ಕಮ್ಮಿದೆ ತೊಂದರೆ ಖಾಲಿ ಪೋದು ಬರ್ಪನದೇ ತೊಂದರೆ ಎಡ್ಡೆ ಆತನು ಅಭಿನಯ ಎಡ್ಡೆ ಆತನು ಮಾತಿರ್ನಲ್ಲ. ಗುಡ್ ಲಕ್. ಥ್ಯಾಂಕ್ ಯು ವಿಜಯಣ್ಣ. ಇತ್ತೆ ಮಾಸ್ಟರ್ ರಡ್ಡು ಪಾತ್ರ ಪನ್ ಪೇರು ರಾಜಶ್ರೀ ಕುಡ್ಲ. ನಮಸ್ಕಾರ ಮಾತಾರಿಲ್ಲ ಇಂಕ್ಲ ಯಾಪ್ಪಲ ಮನದುಪ್ಪ ನೈಜತೆಗೆ ಬಲೆ ನ್ಯಾಚುರಲ್ ಬಲೆ ಇನಿ ಯಾನ್ ಪನ್ಪಿನಕ್ಕೆ ಸಾರ್ಥ ಕಾಣಲೆಗ ನಿಖಲ್ ಮಲ್ದಾರು. ವೆರಿ ನ್ಯಾಚುರಲ್ ಡೆಲಿವರಿ ಟೈಮಿಂಗ್ ಆವಡು ಬೊಕ್ಕ ಮೂಮೆಂಟ್ ಆವಡು ಪ್ರತಿ ಒರಿಲ ಒಂಜಿ ಪ್ರಬುದ್ಧ ಕಲಾವಿದರನ ಲಕ್ಷಣ ಪ್ರತಿ ವರ್ಡಲ್ಲ ತೋಜಿದ್ ಬರ್ತನು. ಎಕ್ಸ್ಪೆಷಲಿ ನಮಿತಾ ಇರ್ನ ಬಗ್ಗೆ ಪಾತ್ರ ರಜ್ಜಿ ಇರು ಆ ಪಾತ್ರ ಒರಿಜಿನಲ್ ಓಲಾ ಒಂಜಿ ಜಾಲ್ಡ್ ಕುಲೊಂದು ಪಾತ್ರ ಲೆಕ್ಕ ವೆರಿ ನ್ಯಾಚುರಲ್ ಇತ್ತು. ಅದಕ್ಕೆ ತಕ್ಕ ಇರ್ನ ಜೋಕುಲು ರಡ್ ಜನ ಭಾರಿ ಶೋಕು ಮಲ್ತಾರೆ ಬಂದು ಅವು ಟಪೋರಿ ಹುಡುಗಿ ಅವು ಅವು ಎಂಕ್ಲಿ ಯಾಪಲ ತೂಪಿನಂಚಿನ ಚಿತ್ರಣ ದೇ ಕೊರ್ಲಿ ಅಂಚ ಅವು ಅರ್ಧ ಪಾತ್ರ ಉಂಡದೆ. ಇಟ್ಸ್ ವೆರಿ ನ್ಯಾಚುರಲ್ ಹೆಂಗೆ ಭಾರಿ ಲೈಕ್ ಆಂಡವು ಪಕ್ಕ ಪೊಣ್ಣು ಬಾಲೆ ಇಲ್ಲ ಭಾರಿ ಶೋಕು ಮಲ್ದ ಮಗಲ್ನ ಪಾತ್ರ ಭಾರಿ ಶೋಕು ಆತನು. ಶ್ರವ್ಯಾಗ ಬಚ್ಚಿದನು ಯಾವೊಂದು ಆತನು ನಿರ್ದು ಹೆಚ್ಚು ಬುಡ್ಚಿ ಯಾವ ಪ್ರಾಯಣ್ಣನ ಅಂಚೆ ಆತನ ಪಾತ್ರ ಎಲ್ಲಿ ಎತ್ತನು ಅಂಡಲ ಪಾತ್ರ ತೋಜೊಂದಿತ್ತನು ಪ್ರತಿಯೊರಿಲ್ಲ ಫೈನಾನ್ಸ್ ಆವಡು ನಿಖಲು 5 ಜನಲ ಒಂಜಿ ಒರಿಜಿನಲ್ ಆ್ಯಕ್ಷನ್ಗೆ ಬೈದಾರು, ಒರಿಜಿನಲ್ ನೈಜತೆಗೆ ಬೈದಾರು. ಒಂದು ಎಡ್ಡೆ ಲಕ್ಷಣ ಬೊಕ್ಕ ಸಬ್ಜೆಕ್ಟ್ ಎಲ್ಲಿಯ ವಿಷಯ ಆಂಡಲ ಐನು ಒಂಜಿ ಬೀಡಿ ಕಟ್ಟುನ ಇಲ್ಲದ ಅವಳು ಒಂಜಿ ಪೊಣ್ಣು ಬಾಲೆ 1 ಲಕ್ಷದ ವ್ಯವಹಾರ ಮಲ್ಪನು ಒಂದು ಆತು ಸುಲಭಜ್ಜು ಅಂತೆ ಬಂಗದ ಕೆಲಸ ಆಂಡಲು ಫೈನಾನ್ಸ್ದಾರ್ದ ಅದನ್ನು ಕೊರಿಯರಪ್ಪ ಮಲ್ಲೆಜ್ಜಿ
ಎಂಕ್ ಖುಷಿ ಆಯ್ನಿ ನಿಖಲ್ನ ನ್ಯಾಚುರಲ್ ಅಭಿನಯ ಎಂಕ್ ಮಸ್ತ್ ಇಷ್ಟ. ಅಕ್ಷಯ್ ಎಡ್ಡೆ ಮಲ್ದಾರೆ ಇರು ಎಲ್ಲ ಪಾತ್ರ ಅವ ಹೆಂಗೆ ಪನ್ನರ ಮರೆತುಕೊಂಡು ಅವಂಜಿ ಅರಡ ಅಮಿತಡ ಬತ್ತು ಪಾತ್ರ ನೋಡತ್ತೆ ಅವಂಜಿ ಬಾರಿ ಒಂಜಿ ಆತ್ಮೀಯತೆ ಬತ್ತದ ಪಾತ್ರ ಒಂಜಿ ವ್ಯಕ್ತಿತ್ವ ಪುಂಡು. ಆ ವ್ಯಕ್ತಿತ್ವ ಕ್ಲೀನ್ ತೋಜೊಂದಿತ್ತು ಒಂಜಿ ಎಡ್ಡೆ ನಿರ್ಮಲ ಮನಸ್ಸು ದ ಒಂಜಿ ಹುಡುಗಿ ಎಂಕ್ಲೆಗೆ ಮೂಲ ತೂಪಿನ ಕ್ಲೆಗೆ ಅವಂದಿತ್ತನು. ವೆರಿ ಗುಡ್ ಲೈಕ್ ಇತ್ತೆ ಈ ಕಲಾವೇದಿಕೆ ಮಿತ್ತ ಬರಂದುಲೇರು ಶಿಲ್ಪಾ ಸಂತೋಷ್ ಅಂಚನೆ ಈ ವೇದಿಕೆ ಮಿತ್ತ ಬರಡು ನಯನ ನಮ್ಮೊಟ್ಟಿಗೆ ಬತ್ತು ಸೇರಿದ ನಂಚನ ಶಿಲ್ಪಾ ಸಂತೋಷ್ ಮೇರು ನಮ್ಮ ಟಿವಿದ ಸುದ್ದಿ ವಿಭಾಗದ ಮುಖ್ಯಸ್ಥೆ ಅಂಚನೆ ವಾರ್ತಾ ವಾಚಕಿಯಾದ ಆರು ಇಡೀ ತುಳುನಾಡಿಗೆ ಬಾರಿ ಪುಗರ್ತೆಯನ್ನು ಪಡೆಯಿನಾರು. ಒಂಜಿ ವಿಶೇಷದಾದ ಪಂಡ ನಮ್ಮ ಊರದ ಒಂಜಿ ಬಾರಿ ಪ್ರಖ್ಯಾತವಾಯಿನಂಚಿನ ನಾಟಕ ತಂಡ ಆದುಪನಂಚಿನ ಶ್ರೀ ನಂದಿಕೇಶ್ವರ ನಾಟಕ ಸಂಘಡು ಒಂಜಿ ಟೈಮ್ಡ್ ಶಿಲ್ಪಾ ಸಂತೋಷ್ ಮೇರು ಆ ನಾಟಕದ ಒಂಜಿ ಕೇಂದ್ರ ಬಿಂದುವಾದ ಬಹುಶಃ ಅರ್ನ ಪರ್ಫಾರ್ಮೆನ್ಸ್ನ ತುಯ್ಯರ ಬೋಡಾದೆ ನಾಟಕಕ್ಕೂ ಜನ ಬರೋದಿತ್ತೀರು ಆತ ಮಲ್ಲ ಪುಗರ್ತೆ ಪಡೆಯನಂಚಿನ ಕಲಾವಿದೆ ಪನ್ಪಿನ ನಾನು ಪಂಡ್ರೆ ಮಸ್ತ್ ಹೆಮ್ಮೆ ಪಡೆಯೊಂದಿಲ್ಲ ಅವರಿಗೆ ಕಲಾವಿದೆ ಅದು ಇರಗಿ ಈ ವೇದಿಕೆ ಮಿತ್ತು ಮಸ್ತ್ ಸ್ವಾಗತ. ಕಲಾಭಿಮನೆ ಬಂದಲೇ ಉವೇ ಒಂಜಿ ಕಚೇರಿ ಇತ್ತ ನಮ್ಮ ಟಿವಿದ ಕಚೇರಿಗೆ ಪೋಡ್ ಬಂದಾಂಡ ಸುರುಕು ನಮ್ಮನ್ನು ರಿಸೀವ್ ಮಲ್ಪ ನೀರು ಪಂಡ ರಿಸೆಪ್ಷನ್ ಡುಪ್ಪು ನಕಲ್ ಅಕಲ್ ಪೊರ್ಲುಡು ಪಾತ್ರನಾಗ ಆ ಆಫೀಸಿಗೆ ಬರ ನಮಕ್ ಮನಸ್ಸಾಪಣು ಅಂಚಿನ ಒಂಜಿ ರಿಸೆಪ್ಷನ್ ಡುತ್ತದು ಸ್ವಾಗತ ಮಲ್ಪನಂಚಿನ ನಮ್ಮ ಟಿವಿದ ಸಿಬ್ಬಂದಿ ಆದುಪನಂಚಿನ ನಯನ ಮೇರೆ ವೇದಿಕೆ ಬೈದರೆ ಅರೆಗ್ಲ ಮುಖ್ಯದ ಸ್ವಾಗತನು ಕೋರೊಂದಿಲ್ಲ. ಈ ಕಾರ್ಯಕ್ರಮದ ಮುಖ್ಯ ಪ್ರಾಯೋಜಕರಾದಪನಂಚಿನ ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಮೊಕಲ್ನ ಒತ್ತಿಡ್ದು ವೇದಿಕೆ ಬೈದನಂಚಿನ ಮಾತ ಕಲಾವಿದರಿಗೆ ಅರಿ ಬೊಕ್ಕ ಬಜಿಲ್ದ ಒಂಜಿ ನೆನಪದ ಕಾಣಿಕೆಯನ್ನು ಕೊರೊಂದುಲೇರು ಅವೇನು ಶಿಲ್ಪಾ ಸಂತೋಷ್ ಮಾತ್ರೆಗಳ ಕೊರಡು ನಯನೆಲ್ಲ ಸೇರೋಣಕ್ಕೆ ಏನಂದಲ್ಲೇ ದಯಮಂತದ ಕಲಾವಿದರಿಗಿತ್ತೆ ಪಟ್ಟೊಂದುಲ್ಲೇರು ಸಂತೋಷ್ 2 ಸ್ಟಾರ್ ರೈಸ್ ಮಕ್ಕಳ ಒತ್ತಿಡ್ದು ಈ ಕಲಾ ಕಾಣಿಕೆ. ಸೊಲ್ಮೇಲೇನು ಸಂದಾಯ ಮಲ್ತಂದುಲ್ಲ ಶಿಲ್ಪಾ ಸಂತೋಷ್ ಇರೆಗ್ ಪನಂದು ಇತ್ತೆ ಈ ಕಾರ್ಯಕ್ರಮಡು ಬೈದನಂಚಿನ ರಾಜಶ್ರೀ ಕುಡ್ಲದಕ್ಲು ಇನ್ನಿತ ಈ ಫೈನಲ್ಸ್ಡ್ ನಿಕ್ಲಿಗೆ ಎಡ್ಡೆ ಸ್ಕೋರ್ ತಿಕ್ಕಡ್ ಪನ್ಪಿನಂಚಿನ ಆಶಯನ ಪನಂದು ನಿಕ್ಲಿ ಪನಂದುಲೆ ಆಲ್ ದಿ ವೆರಿ ಬೆಸ್ಟ್. ಕಾರ್ಯಕ್ರಮಕ್ಕೆ ಒತ್ತು ಸಹಕಾರನ ಕೊಡ್ತೇವೆ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್, ಸಿಟಡೆಲ್ ಡೆವಲಪರ್ಸ್, ಮೀನಾಕ್ಷಿ ಮಾರ್ನಿಂಗ್ ಮಿಸ್ಟ್ ಸರ್ವಿಸ್ ಅಪಾರ್ಟ್ಮೆಂಟ್ಸ್, ಅರುಣಾ ಮಸಾಲ ಇಂಚನೆ ಮಾತ ಪ್ರಾಯೋಜಕರನಕ್ಲೆಗೆ ಸೊಲ್ಮೇಲನ್ನು ಸಂದಾಯ ಮಲ್ತಂದಲೆ ಇನ್ನಿತ ಈ ಕಾರ್ಯಕ್ರಮಕ್ಕೂ ತೀರ್ಪುಗಾರರಾದ ಬತ್ತದ ಪೊರ್ಲದ ಸಲಹೆನು ಮಾರ್ಗದರ್ಶನ ಕೊರನಂಚಿನ 2 ಜನ ಮಾನಾದಿಗದ ತೀರ್ಪುಗಾರನಕ್ಲೆಗೆ ಗೌರವದ ಸೊಲ್ಮೇಲೆ ವೇದಿಕೆದ ಮೇಲೆ ಬತ್ತದ ಕಲಾ ಪ್ರದರ್ಶನ ಮಲ್ತಿದ ನಂಚಿನ ಕಲಾ ತಂಡದ ಮಾತ ಕಲಾವಿದ ಬಂಧು ನಕ್ಲೆಗೆ ಸೊಲ್ಮೇಲೆ ಸಂದಾಯ ಮಲ್ತಂದು ಕಾರ್ಯಕ್ರಮವನ್ನು ಪೊರ್ಲೊಡುತ್ತು ಒಂದು ಪುನಂಚಿನ ನಮ್ಮ ಟಿವಿದ ವೀಕ್ಷಕರಿಗೆ ಪಣ್ಣ ನಿಕ್ಲೆಗೆ ಮೋಕ್ಯದ ಸೊಲ್ಮೇಲೆ ಸಂದಾಯ ಮಲ್ತಂದು ಇನ್ನಿತ ಸಂಚಿಕೆಯನ್ನು ಇಡೆಗೆ ಮುಗಿತಂದುಲ್ಲ. ನನಾತ್ ಸಂಚಿಕೆ ನನಾತ್ ಜನ ಕಲಾವಿದರ ತಂಡ ಆಕಲ ಪರ್ಫಾರ್ಮೆನ್ಸ್ ಎಂಚ ಉಂಡು ಪನ್ಪಿನ ನಮ್ಮ ಮಾತೆಲ್ಲ ಕಾತೊಂದು ಪಗ